ಹಲೋ ಫ್ರೆಂಡ್ಸ್, ಇದಿತ್ತ ನಮ್ಮ ಗೀತಾ ಕಿಚನ್ ತಿತ್ತಿದ ಕೊಡ್ದೆ ಸಾಂಬಾರು ಇಂಚ ಮನ್ಪುನು ತೂಕ ಬನ್ನಲಿಗೆ ಯಾನೊಂಜಿ 2 ಚಮಚದಾತು ಎಣ್ಣೆದೆ ತೊಂದೆ ಯಾನೊಂದು ಮಸಾಲ ರೆಡಿ ಮನ್ಪುನು. ಒಂಜಿ 2 ಕಿಲೋ ಕೋರಿಗೆ ಯಾನ್ ಈ ಮಸಾಲವನ್ನು ರೆಡಿ ಮನ್ತೊಂದುಲ್ಲೆ. ನೆಟ್ಟೊಂಜಿ ಇರುವ ಕೆಂಪುದ ಮುಂಚಿನ ಪಾಡೊಂದು ಒಂಚೂರು ಎಣ್ಣೆ ದುಂಬೆ ಫ್ರೈ ಮನ್ತೊಂದುಲ್ಲೆ. ಏರಣ್ಣಲ್ಲಿ ಗೀತಾ ಕಿಚನ್ ಹೊಸತಾದ ತೂಪುನಾಂಡ ಈ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂತೊನ್ನೆ, ಬೆಲ್ ಐಕಾನ್ ಆಲ್ ಸೆಟ್ ಮಂತಂಡ ನಮ್ಮ ಮಲ್ತಿನ ವೀಡಿಯೋ ನಿಕ್ಲೇ ಬರ್ಪುಂಡು. ಇತ್ತೆಂದು ಕೆಂಪುದ ಮುಂಚಿನ ಎಣ್ಣೆಡು ಶೋಕು ಪೊತ್ತುದಾಯ್ ಬೊಕ್ಕ ಯಾನು ಎನ್ನ ಕೈಟ್ ಒಂಜಿ ಮುಷ್ಟಿದಾತು ಕೊತ್ತೆಂಬೇರಿನ ಪಾಡೊಂದುಲ್ಲೆ. ಏಪಲ ನಮ್ಮ ಕೋಡ್ದಾಗ ಹಚ್ಬೇಕು ಒಂಚೂರು ಕೊತ್ತೆಂಬೇರಿನ ಹೆಚ್ಚ ಪಂಡ ರುಚಿ ಜಾಸ್ತಿ. ಸಾಮಾನ್ಯವಾದೊಂದು ತೆತ್ತಿದ ಕೋರ್ದ ಸಾರು ಇಡ್ಲಿ, ಕೋರು ರೊಟ್ಟಿ, ದೋಸೆ ಪೂರ ನೆಕ್ಕು ಪೂರ ಶೋಕ ಆಪುಂಡು. ಇತ್ತೆ ನೆಕ್ಕು ಒಂಜಿ ಚಮಚದಾತು ಜೀರ್ದೇರ್ಲ ಪಾಡೊಂದುಲ್ಲೆ. ಬೊಕ್ಕೊಂಜಿ 2 ಈರೆತ್ತಾತು ನೆಸಲ್ ತಪ್ಪುನ ನೆಕ್ಕು ಪಾಡೊಂದುಲ್ಲೇನು. ಇಂದೇನು ಪೂರ ಪಾಡ್ದು ಎಣ್ಣೆಡು ಒಂಚೂರು ಫ್ರೈ ಮಂತೊನ್ಗ ಗ್ಯಾಸನ್ನು ಮಾತ್ರ ಮೆಲ್ಲ ದೀವ ನೋಡಿ ಜಿನ್ನಂದ ನೆಟ್ಟು ಸಾಮಾನು ಪೊತ್ತುದು ಪೋವ ಇಕ್ಕೋಸ್ಕರ. ಇತ್ತೆ ಒಂಜಿ ಚಮಚದಾತು ಎಡ್ಡೆ ಮುಂಚಿ, ಅರ್ಧ ಚಮಚದಾತು ಸೋಂಪು, 2 ಚಕ್ಕೆ, 2 ಏಲಕ್ಕಿ, 4 ಲವಂಗ ಇಂದೇನು ಪೂರ ಪಾಡೊಂದು ಲಾಸ್ಟ್ ಒಂಚೂರು ಫ್ರೈ ಮನ್ಪುಗ. ಐತೊಟ್ಟಿಗೇನೆ ಒಂಜಿ ಇಡೀ ಬೊಲ್ಲುಳ್ಳಿನ ಚೋಲಿದೆತ್ತು ಪಾಡೊಂದುಲ್ಲೆ. ಇಂದು ಇತ್ತೆ ಫ್ರೈ ಆಯ್ನ ಯಾವುದು ಏನು ತಡೆನೆ ಚೌಲಿ ಆರ ದೀಕ. ಇತ್ತೆ ಅವೇ ಬನ್ನಲೆಗ್ ಒಂಜಿ ಅರ್ಧ ಗಡಿತಾತು ತಾರಾಯಿನ ಪಾಡೊಂದೆ. ಆ ತಾರಾಯಿಗೆ ಒಂಜಿ ಅರ್ಧ ಚಮಚದಾತು ಮಂಜೋಲ್ದ ಪೊಡಿ ಪಾಡೊಂದು ಒಂಚೂರು ಅವನು ಬೆಚ್ಚ ಅನ್ಪೊಡ್ದು ಅವನ ತಾರಾಯ್ದು ಒಂಚೂರು ಪಜ್ಜಿ ವಾಸನೆ ಪಾಡೊಂದು ತಾರಾಯಿನ ಒಂಚೂರು ಪೊತ್ಪುನ್ನಮ್ಮ. ಮಸ್ತ್ ಪೊರ್ತುದಲ್ಲ ತಾರಾಯಿನ ಪೊತ್ಪೊಡುಂದಿಜ್ಜು ಒಂಚೂರು ಒಂಜಿ 2 ಸೆಕೆಂಡ್ ಆತು ಪೊತ್ತುಂಡೆ ಹೌದಲ್ಲ. ತಾರಾಯಿ ಒಂಚೂರು ಕಲ್ಲರ್ ಪೂರ ಚೇಂಜ್ ಆವೊಡುಂದಾಲ ಇಜ್ಜಿ. ಒಂದು ತಾರಾಯಿನ ಪೊತ್ತುದಾಯ್ಬಕ್ಕ ನಮ್ಮ ಪೊತ್ತು ದಿನ ಮುಂಚಿನಂದು ಎನ್ನ ಒಟ್ಟಿಗೆ ನೈಸ್ ಮಂತ್ ಕಡೆಯೋಡು. ಇತ್ತೊಂಜಿ ಕುಕ್ಕರ್ ದೆತೊಂದೆ ದಾವಣ ತೆತ್ತಿದ ಕೋರಿ ಬೇಯ್ನಾಗ ಒಂಚೂರು ಲೇಟ್ ಆವಣ ಈ ಕುಕ್ಕರ್ಡೆ ಮನ್ಪುಗ ಅಂದು ಕುಕ್ಕರ್ ದೆತೊಂದೆ. ಕುಕ್ಕರ್ಗೆ ಮಸ್ತ್ ಎಣ್ಣೆ ಪೊಡ್ಚೊಂಜಿ 2-3 ಚಮಚದಾತು ಪಾಡ್ಲೆ. ಐಕೊಂಜಿ ಇಡೀ ನೀರುಳ್ಳಿನ ಕಟ್ಟು ಮಲ್ತು ಪಾಡ್ದು ಒಂಚೂರು ಎಣ್ಣೆಡು ಪೊತ್ತೊಂದುಲ್ಲೆ. ನೀರುಳ್ಳಿ ಒಂಚೂರು ಫ್ರೈ ಆಯ್ಬೇಕು ಒಂಜಿ ಚಮಚದಾತು ಬೆಳ್ಳುಳ್ಳಿ ಶುಂಠಿದ ಪೇಸ್ಟನ್ನು ನಾನು ಪಾಡೊಂದುಲ್ಲೆ. ಅವೇನು 2 ಎಣ್ಣೆ ಶೋಕು ಎಣ್ಣೆಡು ಫ್ರೈ ಮಂತೊನೋಡು. ಇತ್ತೆ ಬೆಳ್ಳುಳ್ಳಿಲ ಬೊಕ್ಕ ನೀರುಳ್ಳಿಲ ಶೋಕುಡು ಫ್ರೈ ಆಯ್ಬೊಕ್ಕ ನೆಕ್ಕು ನಮ್ಮ ದೆಕ್ಕದು ರೆಡಿ ಮಂತಿತ್ತಿನ ಕೋರಿನಿತ್ತೆ ಪಾಡೊಂದುಲ್ಲ. ನೆಟ್ಟು ಸಾಧಾರಣ ಒಂಜಿ 2 ಕಿಲೋ ಕೋರಿ ಉಂಡು. ಕೋರಿನ ಪೂರ ಪಾಡ್ದಾಯ್ಬೇಕು ಒಂಜಿ 3/4 ಚಮಚದಾತು ಮಂಜಲ್ದ ಪುಡಿನ ಪಾಡ್ದು ಉಪ್ಪುನ್ನ ಪಾಡ್ದು ಒಂದು ಸರ್ತಿ ಶೋಕ್ ಮಂತ್ ಮಿಕ್ಸ್ ಮಂತೋನ್ಗ. ಇನ್ನೇನು ಮಿಕ್ಸ್ ಮಲ್ತು ಆಯ್ಬೊಕ್ಕ ನಮ್ಮ ಕಡೆ ದೀತಿನ ಹೆಂಚಿನ ಅರೆಪುನು ಪಾಡೊಂದುಲ್ಲ ಐಕ್. ಅಂಡ ಕುಕ್ಕರ್ಡು ನಮ್ಮ ತೆತ್ತಿದ ಕೋರಿನ ಒಂಜಿ ಆಜಿ ಸಿಟಿ ಅಂಡಲ್ಲಿ ಬೇಯ್ಪಾವಡು ಜಿಂಡವು ಬೇಯ್ಪುಜಿ ಆಜಿ 7 ಸಿಟಿ ಮುಟ್ಟ ಬೇಯ್ಪಾಲೆ. ಇತ್ತೊಂದು ಕಡೆ ದೀತಿನ ಮಸಾಲೆನ ಪಾಡ್ದು ಮಸ್ತ್ ನೀರು ಕೂಟುನ ಬೊಡ್ಚವು ನೀರು ಆದ್ಬಿಡು ನಿಕ್ಲಿಗೆ ಏತು ಅವು ನೀರು ಬೋಡು ತೂದೆ ನೀರು ಪಾಡ್ಲೆ. ಇತ್ತು ಏನಂತ ನೆಕ್ಕಿನ ಪೂರ ಅರೆಪು ಮಿಕ್ಸ್ ಮಲ್ತಿವಾಗ ಒಂಚೂರು ನೀರು ಪಾಡೊಂದುಲ್ಲೇನು ಅಣ್ಣ ಮಸ್ತ್ ನೀರು ಮಲ್ಪೊಚ್ಚಿಂದು. ನೀರು ಕೂಟುದಾಯ್ಬೇಕ ನೆಕ್ಕು ಉಪ್ಪು ಅತಂದಾಡ ಒಂಚೂರು ಮುಂಚಿ ಕಮ್ಮಿ ಇತ್ತೇನೆ ಒಂಚೂರು ಮುಂಚಿದ ಪುಡಿ ಪೂರ ಪಾಡೋಲಿ ನೆಕ್ಕೊಂಚೂರು ಉಪ್ಪು ಚಪ್ಪೆ ಅಂತ ತೋಜುನಿ ನಾನು ಒಂಚೂರು ಉಪ್ಪು ಮಿತ್ತೆ ಪಾಡುವೆ. ಬೊಕ್ಕೊಂಚೂರು ಗರಂ ಮಸಾಲೆನ ಮಿತ್ತು ಪಾಡೊಂದುಲ್ಲೆ ನಮ್ಮ. ಉಪ್ಪು ಪೂರ ಪಾಡ್ದಾಯ್ಬೊಕ್ಕ ಅವು ಕೋರಿಡೆ ಇತ್ತಿನ ತೆತ್ತಿಂಡು ಅವೆನ್ನ ಐಕೇನು ಪಾಡೊಂದುಲ್ಲೆ. ಅವಿನ ದುಂಬೆ ಪಾಡ್ತಿಜಿ ದಾಯಪಂಡ ನಮ್ಮ ಕೈಲಿ ಪಾಡ್ನಾಗಲ್ಲ ಆಲ ಅವಂದು ಅವಕ್ಕೆ ಮಿತ್ತುಡಿತ್ತ ದೀಪೇನು. ಇತ್ತೆಂದು ಕೋರಿದ ತೆತ್ತಿನ ರೆಸೊಕು ಪಾಡಿ ಬೊಕ್ಕ
ಇದಕ್ಕೆ ಕುಕ್ಕರ್ಗೆ ಮುಚ್ಚಳ ಮುಚ್ಚಿದ್ದು ಏನಂದ್ರೆ ಆಜಿ ಸಿಟ್ಟಿಂದ ಬೇಯ್ಪವೆ. ಆಜಿ ಸಿಟಿ ಆಯ್ಬಕ್ಕ ನಿಕ್ಲಿಗೆ ಒಂಚೂರು ಚೌಲೆ ಬಕ್ಕ ಏನು ಮುಚ್ಚಲ ತಿತ್ತು ತೋಜ ಒಂದುಲ್ಲೆ ಕೋರಿ ಎಣ್ಣೆ ಪುಡ್ದು ಇಂಚ ರೆಸ ರೆಡಿ ಆತನ ಕೋರಿದಂದು ನಿಕ್ಲಿ ವೀಡಿಯೋಡು ತೂ ಒಂದುಲ್ಲಾರು. ಇದು ವೀಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪ್ಲಿ, ಶೇರ್ ಮನ್ಪ್ಲಿ, ಆಯ್ನಾತ್ ನಮ್ಮ ಚಾನಲ್ನ ಸಪೋರ್ಟ್ ಮನ್ಪ್ಲಿ. ನಿಕ್ಲು ಒಂದು ಸತಿ ಇಂದು ಮೆಥಡ್ ಕೋಡ್ದ ಕಚ್ ಮನ್ಪೆ ಟ್ರೈ ಮನ್ಪ್ಲಿ ಇಂಚ ಬತ್ತಂದು ನಂಗೆ ಕಮೆಂಟ್ ಸೆಕ್ಷನ್ ತೆರ್ಪಲೆ. ಈ ವಿಡಿಯೋ ನಿಕ್ಲು ತೂಯಿನೇಕೆ ನಿಕ್ಲೆ ಮಸ್ತ್ ಧನ್ಯವಾದಲು.